ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲೆಗೆ ಒಂಚೆ ಕೋರಿ ಸುಕ್ಕದ ರೆಸಿಪಿ ತೋಜಂದಿಲ್ಲೆ ಒಂದಿನ ಚಿಕ್ಕಮ್ಮ ಊರುಡಿ ಇಂಚನೆ ಕೋರಿ ಸುಕ್ಕ ಮಲ್ಪುನು ಆ ರೆಸಿಪಿ ಅನ್ನಿಗೆಲೆಗೆ ತೋಜಾವೆ ಮ್ಯಾಂಗ್ಳೂರಿನ ಸ್ಟೈಲ್ ಚಿಕನ್ ಸುಕ್ಕ ಒಂದು ಚಿಕನ್ ಸುಕ್ಕ ನೀರು ದೋಸೆ ದೊಟ್ಟು ಮಸ್ತ್ ಟೇಸ್ಟ್ ಹಾಕೊಂಡು ಒಂದು ಚಿಕನ್ ಸುಕ್ಕ ಮಲ್ಪರೆ ಯಾನು 8 kg ಕೋರಿಗೆ ತೊಂದೇನು ಪನ್ಪೇನು ಒಂದು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ನಿಕಲು 1 kg ತತ್ತು ಕ್ಲೀನ್ ಮಲ್ದಿಗೆ ತೊಂದೆ ನೆಟ್ಟು ನೀರ್ದ ಪಸ್ತೆ ಚೂರ್ಲ ಇಪ್ಪರೆ ಬಲ್ಲಿ ಅರ್ಥದ ದೀವನ್ಲೆ ತೆನೆಕ್ಕೆ ಬೋಡಿತ್ತಿನ ಮಸಾಲ ಬ್ಯಾಡಿಗೆ ಮುಂಚಿಗೆ ತೊಂದೆ ಒಂದು ನಿಗುಲು ಖಾರದ ಮಿತ್ತಿಗೆ ತೊಂದೆ ನಿಗಲಿ ಎತ್ತು ಖಾರ ತಿನ್ಪ್ರಂಚ ಬೆಳ್ಳುಳ್ಳಿ ಜೈನಾ ಜೆಸಳು ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ ಕಸ್ಕಸ್ ಎಡ್ಡೆ ಮುಂಚಿ ಬೊಕ ಮೆತ್ತೆ ಚೂರು ಕಮ್ಮನೆ ದಕ್ಕ ಜೀರಿಗೆ 1 ಚಮಚ 2 ಚಮಚ ಕೊತ್ತಂಬರಿ ಅರ್ಧ ಚಮಚ ಮಂಜುಲ್ ಒಂದು ಪೂರ ಮಸಾಲೆಲ್ಲ ಪೊತ್ತಿಗೆ ತೊಂದಿನ ಒಂದೇನು ಯಾನು ಇತ್ತೆ ಗ್ರೈಂಡ್ ಮಲ್ತದಿಗೆ ತೊಂದ್ವೆ ಬೊಕ ಒಂಜಿ ಕಿನ್ಯ ತಾರಾಯಿ ಪಿರೆದ್ಗೆ ತೊಂದೆ ಒಂಜಿ ತಾರಾಯಿ ಪಿರೆದೆ ಅನ್ನಿಟ್ಟು ಅವನಿಗೆ ತಾರಾಯ್ದ ಪುಯ್ಯತ್ ಬೋಡು ಆಯ್ಸಾಪುಡು ಪಾಡೊನ್ನೆ ಇತ್ತೆ ಒಂಜಿ ಬಿಸಲೆ ದೀತೇನೆ ಆ ಬಿಸಿಲಿಗೆ ಒಂಜಿ 2 ಚಮಚದ ಎಣ್ಣೆ ಪಾಡ್ದಿಗೆ ತೊಂದೆ ಒಂದು ತಾರೆದ ಎಣ್ಣೆ ಪಾಡೊಂದಿನಿ ಆಯ್ಕೆನು 1 ಚಮಚದ ನೆಯ್ಯಿ ಪಾಡುವೈತೆ ಎಣ್ಣೆಲ್ಲ ನೆಯ್ಲ ಕಾಯರೆ ಬಿಡೊಂದಿಲ್ಲೇನೆ ಚೂರು ಬೆಚ್ಚ ಅವಡು ವಿಡಿಯೋ ನಿಗಲು ಸ್ಕಿಪ್ ಮಲ್ಪಂದೆ ತುಲೆ ಎಣ್ಣೆಲ ನೆಯ್ಲ ಬೆಚ್ಚಾತನಕ್ಕೆ ಸಾಸಿಮಿ ಪಾಡೊಂದಿಲ್ಲೇನೆ ಸಾಸಿಮೆ ಪುಡದಾಯಿ ಬೊಕ್ಕ ಬೀರ್ ಸೊಪ್ಪು ಪಾಡುವನ್ನಿಕ್ ಬೊಕ್ಕ ಸಣ್ಣ ಮುರ್ದಿಗೆ ತಂದಿನ ಒಂಜಿ ನೀರುಳ್ಳಿ ಜಾಸ್ತಿ ನೀರುಳ್ಳಿ ಅನ್ನಕ್ಕೆ ಪಾಡೊಂದಿಜ್ಜಿ ಒಂಜೇ ನೀರುಳ್ಳಿ ಸಣ್ಣ ಮುರುಂದೆ ಆ ನೀರುಳ್ಳಿ ಮಾತ್ರ ಕೆಂಪಾನ ಮುಟ್ಟ ಫ್ರೈ ಮಲ್ಪೊಡು ಎನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಗು ಸಬ್ಸ್ಕ್ರೈಬ್ ಮಲ್ಪಲೆ ಕೆಂಪಾನ ಮುಟ್ಟೆಯನ್ನು ಫ್ರೈ ಮಲ್ತನ್ವೆ ಒಂದೇನು ಅಂತ ಕೆಂಪಾನ್ ಬತ್ತಂಡು ಮತ್ತೆ ಕಾಯೊಂದು ಬೈತಂಡು ಸರಿ ಫ್ರೈ ಹಾಕಿನ ಎಣ್ಣೆಕ್ಕೆ ಕೋರಿ ಪಾಡೊನ್ವೆ ಮತ್ತೆ ನೀರುಳ್ಳಿ ಲಾಯ್ಕದ್ ಕಾಯ್ದುಂಡು ಮತ್ತೆ ಕೋರಿ ಲುಂಬುದಿ ಎಣ್ಣೆಕ್ಕೆ ಪಾಡುವೆ ಮಾತ್ರ ನೀರ್ ದಪ್ಪಸನ್ ಅವರೆಲ್ಲ ಸರಿ ಇಟ್ಟು ಪುಂಟೊಂದು ಪಾಡ್ಲೆ ಮಸ್ತ್ ನೀರು ಬುಡ್ಪುಂಡು ಬಾಯ್ಲರ್ ಕೋರಿಡು ಅದಕ್ಕಂತೆ ಸುಕ್ಕ ನೀರು ಹಾಪುಂಡು ಅರೆ ಎಡ್ಡೆ ಕೋರಿ ಸುಕ್ಕ ಮಲ್ಪುರೆ ನಾ ಚಿಕ್ಕಮ್ಮ ಅಂಚದೆ ನನ್ನ ರೆಸಿಪಿ ನಿಗಲ್ನುಟ್ಟು ಶೇರ್ ಮಲ್ತೊಂದುಲ್ಲೆ ಸರಿ ಮಿಕ್ಸ್ ಮಲ್ತೊಂದ್ವಿ ಅವರ ಕೋರಿಗೆ ಯಾನ್ ಜಾಸ್ತಿ ಅದು ತಾರೆದೆಣ್ಣೆನೇ ಯೂಸ್ ಮಲ್ಪುಂಡು ತಾರೆದೆಣ್ಣೆದ ರುಚಿಯೇ ಬೇತೆ ಇಪ್ಪುಂಡು ಅದಕ್ಕೆ ಒಂಚೂರು ನಮ್ಮ ನೆಯ್ಯಿ ಪಾಡ್ಯಾಡ ಬೊಕ್ಕಲ ರುಚಿ ಆಪುಂಡು ಕೋರಿ ಸುಕ್ಕ ತೆನ್ನಕ್ಕೆ ರುಚಿಗೆ ಬುಡನೈತೆ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದೆ ಬೇಕಲ್ಲ ಅವರ ಸರಿ ಮಿಕ್ಸ್ ಮಲ್ತೊನ್ವೆ ಮತ್ತೆ ಅನ್ನಕ್ಕೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡುವೆ 1 ಚಮಚದಾತು ಬೊಕ್ಕ ಕಡೆದಿತ್ತಿನ ಅರೆಪೊಂದು ಅರೆಪೆ ನೀರು ಪಾಡ್ದೆ ಕಡೆದಿನಿ ಪುಡಿ ಮಲ್ದಿನತ್ತೆ ಅರೆಪ್ ಕಡೆದಿನಿ ಅನ್ನೋದಿನ ಅವೇನು ಪಾಡುವೆ ನಿಕ್ ನೆಕ್ಕೆ ತಾರಾಯ್ದೆಲ್ಲ ಪಾಡ್ದಿಜಿ ಅನ್ನ ತಾರಾಯಿ ಸಪರೇಟೇ ದೀತೆ ಒಂದು ಖಾಲಿ ಮಸಾಲ ಏನನ್ನಿಗಲೆ ತೋಜಾಯ ಅವು ಪುದ್ದಿನ ಮಸಾಲೆ ಇತ್ತನ್ ಪೂರಲ್ಲ ಅವೇನು ಯಾನ್ ಕಡೆದು ನೆಕ್ ಪಾಡ್ನಿತ್ತೆ ಅವರ ಮಿಕ್ಸ್ ಮಲ್ತನ್ವೆ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ನಾನು ಮಿಕ್ಸ್ ಮಲ್ದಿಜಿ ನೆತ್ತ ಒಟ್ಟಿಗೆ ಮಿಕ್ಸ್ ಮಲ್ತನ್ವೆ ನೆಕ್ಕೆ ನಾನು ಒಂಜಿ ಚೂರ್ಲ ನೀರು ಪಾಡ್ದಿಜಿ ನಾನು ಮಸಾಲ ಏನ ಕಡೆದಿತ್ತೆ ಅರೆಪಿ ಏನೇ ಇತ್ತಂದ್ರೆ ಅವೇನು ಮಾತ್ರ ಏನು ಪಾಡ್ದೆ ನೀರು ಒಂಜಿ ಚೂರ್ಲ ಮಿಕ್ಸಿ ತರತ್ಲೆ ನೀರು ಪಾಡ್ದಿಜಿ ಅವೇ ಮಿಕ್ಸಿ ಜಾರಿಗೆ ತಾರ ಏನು ಪಾಡ್ದು ಪುಡಿ ಮಲ್ತಿಗೆ ತೊಂದೆ ಒಂದೇ
ಇತ್ತೆ ಅನ್ನಕ್ಕೆ ಬಾಯಿ ಮುಚ್ಚಿದು ಸರಿ ಬೇಯರೆ ಬಿಡ್ಪೆ ಒಂದಿನ ಬೇಯನ ಮುಟ್ಟ ಇಂಚನೆ ಸ್ಲೋ ಗ್ಯಾಸ್ ಬೇಯ್ಪಾವೆ. ಒಂದು ಚಿಕನ್ ಬೈದಂಡು ನೆಟ್ಟೆ ಎಣ್ಣೆ ನೆಯ್ ಮಿತ್ತು ಬಿಡ್ದುಂಡು ಬೇಯ್ತುಂಡು ಏನ್ ಮಸ್ತ್ ಸರ್ತಿ ಒಂದೇನು ಮೂಪರೆ ಪೋತುಜಿ. ಬಾಯ್ಲರ್ ಕೋರಿ ಜಾಸ್ತಿ ಮೂತುಂಡ ಪುಡಿ ಪುಡಿ ಹಾಕೊಂಡು ಮತ್ತೆ ಬೇಯ್ದಿನೆಕ್ ಏನ್ ತಾರೈದ ಪೂ ಪಾಡುವೆ ಇಂಚನೆ ಮಿಕ್ಸಿ ಜಾರ್ ಪಡ್ದು ಹೊರ ಪುಡಿ ಮಲ್ತುಂದೆ ರಡ್ಡು ಸುತ್ತು ತಿರ್ಗದು ಒಂದೇನು ಪುಡಿ ಮಲ್ತಿತ್ತಿನ ತಾರೈದ ಪೂ ಒಂದು ಮಿಕ್ಸಿ ಹಿಡಿತನ ಅರೇಪುಲ ನೆಕ್ಕೆ ಬರ್ಪುಂಡದಾಗ ಬೊಕ ನೀರು ತೊರತ್ತೆಲ್ಲ ಪಾಡೋಡು ಬಂದಿಜ್ಜಿ ಕೋರಿಯ ನೀರು ಬುಡ್ನೆಟ್ಟು ಬೇಯರ್ನೆ ದಿಂಡ ಸೈ ಮಾತ್ರ ಫಾಸ್ಟ್ ಗ್ಯಾಸ್ ದಿ ಓಡ್ಚಿ ಕರೆಂಟು ಸ್ಲೋ ಗ್ಯಾಸ್ ದೀಲೆ ನಿಕುಲು ಅದಕ್ಕೊಂದು ಕೋರಿ ಬೇಯ್ಪುಂಡು ಬಾಯ್ಲರ್ ಬೇಗ ಬೇಯ್ಪುಂಡು ನೀರ್ದ ಪಸೆ ಪಂಡ ನೀರ್ದ ಪಸೆ ಪಸೆ ಹಾಪುಂಡು ಸುಕ್ಕ ಹಾಪುಜಿ ಆತಂಜಿ ಕೈಪು ಸರಿ ಮಿಕ್ಸ್ ಮಲ್ತೊಂಡೆ ತಾರೈದ ಪೂ ಪಾಡಿ ಬೊಕ್ಕ ದುಮ್ಮೆನ್ನ ಅಜ್ಜಿ ಪನಂತರು ಕಲ್ಲು ಪಾಡ್ದು ಅವರ ನರ್ಗದ್ಗೆ ತೊನ್ನೆಂದು ತಾರೈನ್ ಪಂಡ ತಾರೈನ್ ರಡ್ಡು ಸುತ್ತು ಕಡೆ ಓಡು ಬಂದು ಅಂಚ ಅಗಲ ಭಾಷೆ ಪನಂದಿತ್ತರು ಅಗಲ ಭಾಷೆ ಎನ್ನ ಭಾಷೆಲ್ಲ ಅವೇ ಅಂಡ ಅಂಚ ಪನಂದಿತ್ತರು ಇತ್ತೆ ಮಿಕ್ಸಿಡ್ ಪುಡಿ ಮಲ್ಪನ್ ಬನ್ಬನಮ ಅಂಚ ಮಲ್ತದಿಗೆ ತೊಂದಿ ನನ್ನ ತಾರೈದ ಪೂನು ಮತ್ತೆ ಬಾಯಿ ಮುಚ್ಚಿದೊಂದು 2 ನಿಮಿಷ ಅಡೇಗೆ ಸಿಕ್ಕೆ ಬರ್ರೆ ಬಿಡ್ಪೇನೆ ಮತ್ತೆ ತಾರಾಯಿ ಪಾಡುನ್ನೆಲ್ಲ ಮಸಾಲ ಪೂರ ಒಯ್ತಂದುಂಡು ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಮತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದಿಗೆ ತೊಂಡೆ ಮತ್ತೆ ಒಂದೇನವರ ಸರಿ ಮಿಕ್ಸ್ ಮಲ್ತೊನ್ವೆ ಇನ್ನ ಕೋರಿ ಸುಕ್ಕ ರೆಡಿ ಆಂಡ್ ಒಂದು ಈಸಿಲ್ ಉಂಡು ಬೇಗಲ ಹಾಪುಂಡು ನಿಗುಲ ರೆಂಚ ಟ್ರೈ ಮಲ್ತದ್ದು ತುಲೆ ಮಸಾಲೆಲ್ಲ ಜಾಸ್ತಿ ದಲ್ಲ ಪಾಡ್ದು ಜಾನ್ ಬಾಯಿ ಮುಚ್ಚಿದು ಗ್ಯಾಸ್ ಬಂದ್ ಮಲ್ಪೆ ನೀರ್ ದೋಸೆ ದೊಟ್ಟು ಎನ್ನ ಕೋರಿ ಸುಕ್ಕ ರೆಡಿ ಉಂಡು ನಿಗುಲ ರೆಂಚ ಟ್ರೈ ಮಲ್ತುಲೆ ನಿಗಲ ಎಂಚಾನೆಂದು ಹಿಂಗೆ ಕಮೆಂಟ್ ಮಲ್ಪ್ಲೆ. ಓಕೆ ಬಾಯ್.